ಹಾಯ್ ಫ್ರೆಂಡ್ಸ್, ಇನಿಯಾನು ಎನ್ನ ಒಂಜಿ ಫೇವ್ರೆಟ್ ನುಂಗೆಲ್ ಮೀನ್ದ ಸಾರು ಮಲ್ತೊಂದುಲ್ಲೆ. ನುಂಗೆಲ್ ಮೀನ್ ಇತ್ತಂಡ ಒನಸ್ವಂತೆ ಜಾಸ್ತಿ ಪೋಪುಂಡು ಆತ ರುಚಿತ ಕೈಪೊಂದು ಎಂಕ್ ಮಸ್ತ್ ಇಷ್ಟ. ಎನ್ಸುಲಾ ಬಡು ಎಂಚ ಮಲ್ಪುಂಡು ನಿಕ್ಲೆಗ್ ತೊಚ್ಪವೆ ದಾಲ ಸಾಮಾನು ಪೂರ ಪೊತ್ತೊಂದಿಚ್ಚಿ ಅನ್ಮುಲು ಮುಲು ರಡ್ಡು ಬಂಗುಡೆ ತೆತ್ತೊಂದಾನು. ನುಂಗೆಲ್ ಮೀನ್ ಅವಲ್ಲ ಬಂಗುಡೆ ಮೀನು ಪಂಡ ಮಸ್ತ್ ಇಷ್ಟ ಎಂಕ್. ಒಂದಿನ ಫಸ್ಟಿಗೆ ಲಾಯ್ಕಡ್ ದೆಕ್ಕದು ಒಂಜಿ 10 ನಿಮಿಷ ನಮ ನೀರು ದಿಕ್ಕ ದಯಪಂಡ ಅವು ಮಸ್ತ್ ಉಪ್ಪು ಪೂರ ಬುಡಡುವಂತೆ ಮುಲ್ ಮಿಕ್ಸಿ ಜಾರ್ದು ತುಂದೆ ಐಕ್ಯಾನು 2 ಚಮಚ ಮುಲು ಕೊತ್ತಂಬರಿ ಪಾಡೊಂದುಲ್ಲೆ ಕಿನ್ನೆ ಚಮಚೋಡು ಬೊಕೊಂಜಿ ಅರ್ಧ ಚಮಚ ದಾಸಿಮಿ ನಿಕ್ಲೆಗ್ ಬೊಡ್ಚಿಲ ಪಾಡೊಡ್ಚಿ ಎಂಕ್ ಮಸ್ತ್ ಐತ ಫ್ಲೇವರ್ ಎಟ್ಟೆ ಅಪ್ಪುಂಡು ಐಕ್ ಪಾಡು ನಾನು ಅರ್ಧ ಚಮಚ ಜೀರಿಗೆ ಪಾಡಿ ಅನ್ಮುಲು ಬೊಕ ಒಂಚೂರು ಮೆತ್ತೆ ಚೂರು ಓಮ ಇತ್ತೆ ನಮ್ಮ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ಗೆ ಒಂಜಿ 1/4 ಚಮಚದಾತು ನೆಕ್ಕಿತ್ತೆ ಮುಂಚಿ ಪಾಡೋಡು ಮುಂಚಿ ತುಲೆ ನಿಕ್ಲೆಗ್ ಏತು ಖಾರ ಬೋಡು ಆತು ಪಾಡುಲಿ ಅನ್ಮುಲು ಒಂಜಿ 2 ಮುಂಚಿ ಪಾಡ್ದೆ ಬ್ಯಾಡಗಿ ಮುಂಚಿತ್ತಂಡ ಅವಲ ಪಾಡುಲಿ ಒಂದಿತ್ತೆ ತಾರಾಯಿ ಪಾಡೊಂದುಲ್ಲೆ ಒಂಜಿ ಕಪ್ಪದಾತು ಪಂಡ ಒಂಜಿ ಎಲ್ಯ ಗಡಿ ತಾರಾಯಿ ಅನ್ಮುಲು ಪಾಡ್ದೆ ನೆಕ್ಕಿತ್ತೆ ನೀರುಳ್ಳಿ ಒಂಜಿ ಕಿನ್ನೆ ನೀರುಳ್ಳಿ ಬೊಕ ಒಂಜಿ 5 ಎಸಳು ಬೆಳ್ಳುಳ್ಳಿ ಪಾಡಿಯೆ ಬೊಕ ಒಂತೆ ಪುಳಿ ಒಂಜಿ ಲಿಂಬೆ ಪುಳಿದ ಗಾತ್ರದಾತು ಪಾಡ್ದೆ ಅನ್ಮುಲು ಇತ್ತೆ ಒಂದೇನು ಸಣ್ಣ ನಮ್ಮ ಕಡೆವುಡು ತುಲೆ ಏತು ಸಣ್ಣ ಹಾಪುಂಡು ಆತು ಲಾಯ್ಕ್ ಹಾಪುಂಡು ಸಾರು ಒಂದೇನಿತ್ತೆ ಅರೆಪುನ್ಯಾನು ಬಿಸಲಿಗೆ ಪಾಡೊಂದುಲ್ಲೆ ಒಂಜಿ ಎಲ್ಲಿಯ ಬಿಸಲು ಉಂಡೆನಡ ನೆಕ್ಕು ಪಾಡ್ದೆ ಇತ್ತೆ ನೀರು ಏತು ಬೋಡು ಆತು ತೂತು ಪಾಡ್ಗ ಇತ್ತೇನೊಂತೆ ನೀರು ಪಾಡಿಯೆ ಮೂಲು ಒಂಜಿ ಕಪ್ಪದಾತು ನೀರು ಪಾಡಿಯೆ ಇತ್ತನೆಕ್ ನೀರುಳ್ಳಿ ಪಾಡ್ಗ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ನಾನು ಉದ್ದ ಕೊಚ್ಚಿದು ಬೊಕ್ಕ ಒಂಜಿ ಟೊಮೆಟೊ ಪಾಡಿಯೆ ಮುಲ್ಪಂಡ ನೆಟ್ಟು ತಿಂಡ್ರೆ ಪುರ ದಾಲ ತಿಕ್ಕುಜ್ಜಿ ತುಂಡು ಇಚ್ಚಿ ಐಕ್ಯಾನು ಒಂತೆ ಹೆಚ್ಚನೆ ಪಾಡ್ನು ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಒಂತೆ ಉಪ್ಪು ಪಾಡ್ಗ ಒಂಜಿ ಚಮಚದಾತು ಉಪ್ಪು ಹೆಚ್ಚ ಪಾಡೊಡ್ಚಿ ಫಸ್ಟ್ಗೆ ದಾಯಪಂಡ ಬೊಕ್ಕ ಮೀನ್ದ ಉಪ್ಪು ಬುಡ್ಪುಂಡು ಐಕ್ ತೂದು ಬೊಕ್ಕ ಪಾಡುಲಿ ಇತ್ತೆ ಒಂದೇನು ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ ಇಂಕ ಒಂದೊಂಚೂರು ದಪ್ಪ ತೋಜುಂಡು ನಾನೊಂಚೂರು ನೀರು ಮೈಕ್ವೆ ಒಂದು ತುಲೆ ಇತ್ತೆ ಈತು ಸರಿ ಹದ್ದು ಮಸ್ತ್ ನೀರ್ಲ ಮಲ್ಪರೆ ಬಲ್ಲಿ ರುಚಿ ಪೂರ ಪೋಪುಂಡು ಬೊಕ್ಕ ಇತ್ತೆ ಒಂದೇನು ಗ್ಯಾಸ್ ಇಡ್ದಿಕ್ಕ ಒಂದು ಕೊದ್ಯಾಡು ನಮ್ಮೊಂದು ಬಾಯಿ ಮುಚ್ಚಿದು ಒಂದು ಕೊದ್ಯಾವಡು ಅರೆಪು ಸರಿ ಕೊದ್ಯೋಡು ಫಸ್ಟಿಗೆ ತುಲೆ ಅರೆಪು ಕೊದ್ಯೊಂದು ಬತ್ತಂಡು ಇತ್ತನೆಕ್ ನಮ್ಮ ಮೀನು ಪಾಡ್ಗ ಮೀನ್ದ ನೀರು ಪೂರ ಒಂಜಿ 3-4 ಸರ್ತಿ ಅಡಲ ಮೀನು ದೆಕ್ಕೊನೊಡು ಲಾಯ್ಕಡು ಇತ್ತೆ ಒಂದೇನು ಬಾಯಿ ಮುಚ್ಚಿದು ಒಂಜಿ 3-4 ನಿಮಿಷ ಬೇಯ್ಪಗ ಒಂದು ಮೀನು ಬೇರೆ ಹೆಚ್ಚ ಪೊಡ್ತು ತಾಗುಜಿ ಬೇಗ ಬೇಯ್ಪುಂಡು 2-3 ನಿಮಿಷಡೆ ಇತ್ತೆ 4 ನಿಮಿಷ ಆಂಡು ತುಲೆ ನಮ್ಮನ ನುಂಗೆಲ್ ಮೀನ್ದ ರಸ ರೆಡಿ ಆತುಂಡು ಕರೆಕ್ಟ್ ಹದ್ದುಂಡು ಉಪ್ಪು ಖಾರ ಪುಳಿ ಪೂರ ಕರೆಕ್ಟ್ ಆತುಂಡು ನಲ್ಲ ಒಂಚೂರು ಉಪ್ಪು ಬುಡ್ಪುಂಡು ಒಂದು ಮೀನ್ದ ಐಕ್ ಒಂಚೂರು ಏನು ಕಮ್ಮಿಯೇ ಪಾಡ್ದೆ ದಾಸಿಮಿದ ಒಂಚೂರು ಸ್ಮೆಲ್ ಬರ್ಪುಂಡು ಎಂಕ್ ಅವು ಇಷ್ಟ ಆಪುಂಡು ಐಕೆ ಏನು ಪಾಡ್ನು ನಿಕ್ಲಿಗೆ ಬೊಡ್ಚಿಲ ದಾಸಿಮಿ ಪಾಡೊಡ್ಚಿ ಇಚ್ಚಿನ ಪೊತ್ತುದು ಪಾಡ್ನಂಡ ಪೊತ್ತುದು ಪಾಡ್ಲೆ ನುಂಗೆಲ್ ಮೀನ್ದ ರಸ ರೆಡಿ ಆತುಂಡು ಪರಿವಳ ಇತ್ತು ಲಾಯ್ಕ್ ಬರೋದುಂಡು ಇತ್ತೇನೆ ಒನಸ್ ಮಲ್ಪಗಂದು ತೋಜುಂಡು ಫ್ರೆಂಡ್ಸ್ ಮಲ್ಪುಲೆ ಎನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್.